ಪುತ್ತೂರು ದರ್ಬೆ ರೋಡ್ ಡಿಪ್ಪುನ ಚಿತ್ನ ಗಣೇಶ್ ಕಾಂಪ್ಲೆಕ್ಸ್ ಡಿಪ್ಪುನ ಚಿತ್ನ ಕೃಷ್ಣಯ್ಯರ್ನ ಗಂಜಿಗೆ ಭಾರಿ ಡಿಮ್ಯಾಂಡ್ ಉಂಡು. ನಾನು ಇತ್ತೆ ಅಪ್ಪನ ಸೀಟ್ ಹಾಂ ಒಂದು ಡಬಲ್ ಲೆಪ್ಪನ ಸ್ಟೈಲ್ ಒಂತೆ ಜಾಸ್ತಿ ಉಣ್ಕೊಬಾರ್ದು ಸ್ವಲ್ಪ 11 ಗಂಟೆ ಹಿಡಿದು ಮುಖ ಮುಗಿರೇಟ 3 ಗಂಟೆ ಅಂದ್ರೆ 3 ಗಂಟೆ ಬೇರೆ ಎಲ್ಮುಡಿ ಸಂಕದ ಅಲ್ಪ ಇಪ್ಪಣಗನೆ ಗಾಡಿ ಬರೋದಿತ್ತು ಏತ ಬೋಂಡಲ್ಲ ಉಪ್ಪು ಆಡಬೇಕು ನಾ 3 ಸರ್ತಿ ಬೋಂಡ 4 ಸರ್ತಿ ಬೋಂಡ ಒಳ್ಳೆ ಅವು ಪೆಪ್ಪರ್ ಕೆಂಪು ಬೋಂಡ ಕೆಂಪು ಮುಂಚೆ ಹೊಡಿ ಅವು ಬೋಡೆ ಲೆಕ್ಕ ಬೆಸ್ಟ್ ನಮ್ಮೊಂಜಿ ಗಂಜಿ ವನಸ್ ಆರಾಮ್ಸೆ ಬಂಜಿ ನಿಲಿಕ್ಕೆ ವನಸ್ ಮಂತದು ತಂಪು ಅಲೆ ಬರ ಹೊರದಾನಾಗ ತಿಕ್ಕುನ ಖುಷಿ ಉಂಡದೆ ಒಳ್ಳದೆ ಖುಷಿ ನಮ್ಮ ಮೋನೆಡೆ ಪಲ ಸ್ಮೈಲ್ ಇಪ್ಪುಡು ಕಸ್ಟಮರ್ ಮೈನ್ ಬೋರ್ಡ್ ತಿನ್ನದಾದ ಪಂಡ ಆ ಸ್ಮೈಲ್. ದಕ್ಷಿಣ ಕನ್ನಡದಲ್ಲಿ ಸೆಕೆಗೆ ಗಂಜಿ ನೋಡುದು ಗಂಜಿ ದಾಯ ನೋಡು ಬಂಡ ಬಾ ಗಂಜಿ ಒಂಜಿ ಉಂಡು ನಾವು ಮಧ್ಯಾಹ್ನ ಅಂತ ಈ ಪುತ್ತೂರುಡು ಮಸ್ತ್ ಗಂಜಿ ಕೊರ್ಪುನಂಚಿತ್ನ ಮಸ್ತ್ ಕ್ಯಾಂಟೀನ್ಲು ಇಲ್ಲ ಇತ್ತೆ ನಮ್ಮ ಇಪ್ಪುನಂಚಿತ್ನ ಮುಂಜಿ ಪುತ್ತೂರು ದರ್ಬೆ ರೋಡ್ ಇಪ್ಪುನಂಚಿತ್ನ ಗಣೇಶ್ ಕಾಂಪ್ಲೆಕ್ಸ್ ಇಪ್ಪುನಂಚಿತ್ನ ಗಂಜಿ ಒಂಜಿ ಗಂಜಿ ಕ್ಯಾಂಟೀನ್ ಅಂತುಲೆ ಬಲೆ ಉಲಾಯಿ ಬತ್ತಿ ಕೂಡಲೇ ನಮಕ್ ಬೆಚ್ಚ ಬೆಚ್ಚ ಇಂದು ದಾಯ ಇಂಚ ಕಟ್ಟದೇರು ವೈರಸ್ ಕಟ್ಟದೇರು ದಯಪಂಡ ಆತು ಬೆಚ್ಚ ಗಂಜಿ ರೆಡಿ ಉಂಡು ಅಷ್ಟೊತ್ತಾರೆ ತೂಲೆ ಹಾಂ ಬೆಚ್ಚ ಗಂಜಿ ರೆಡಿ ಇದೆ ಬೆಚ್ಚ ಬೆಚ್ಚ ಗಂಜಿ ಪೂರ ರೆಡಿ ಉಂಡು ಎಡ್ದು ಬುಕ್ಕ ದಾಯ್ತ ಉಂಡು ಸರ್ ಗಂಜಿಗಿನಿ ಹಾಂ ದಾಯ್ತಾಯ್ತಾ ಚಟ್ನಿ ತಲೆ ಚಟ್ನಿ ಉಪ್ಪಾಡು ಪಲ್ಯ ಹಾಂ ದಿನಕ್ಕೊಂದೊಂಜಿ ಪಲ್ಯ ದಾಯ್ತ ಮತ್ತೆ ಪಲ್ಯ ಇಪ್ಪುಂಡು ಅವು ಪೂರ ಕೇನ್ಗೆ ಉಂತ್ಲೆ ಹಾಂ ತುಕ ಏನ ಬದರ ಎಂಜಿನ ಕೃಷ್ಣಯ್ಯ ಏ ಸಮಯ ಗಂಜಿ 14 ವರ್ಷ ಕರೀನಿ ಒಂದು 15 ವರ್ಷ ದಾಯ್ತ ಮತ್ತೆ ಬರ್ನೆಟ್ಟು ಒಂದಿಟ್ಟು ಅವೇ ಗಂಜಿ ಆತೆ ಗಂಜಿ ಒಣ ಸೈಕ್ ಚಟ್ನಿ ಪಲ್ಯ ಉಪ್ಪಾಡು ಕಾಲೆ ಬೋಂಟ ಅಲೆ ಎಂಚ ಈತಲೆ ಇಂದು ಬಿತ್ತು ಬರ್ತಾನೆ ಸ್ಟೆಪ್ ದಾಡಿ ಎಸ್ ತುಲೆ ಫುಲ್ ರಶ್ ಉಂಡು ಕೃಷ್ಣಯ್ಯರ್ನ ಗಂಜಿ ಊಟ ಕ್ಯಾಂಟೀನ್ ತುಲೆ ಎಂಚ ಉಂಡು ಫುಲ್ ರಶ್ ಉಂಡು ಕಾತೊಂದುಲೇರು ಸೀಟ್ಗೋಸ್ಕರ ಕಾಪುನು ಪಾರ್ಸಲ್ ಆಯ್ದು ಬುಕ್ಕ ಫುಲ್ಲು ರಶ್ ಆಯ್ತು ಒಟ್ಟಿಗೂ ಒಣಸ್ ಜತೊಂದು ಪಾರ ಬರ್ಪಣ ಕಪ್ಪರಿ ಮಾತೆಲ್ಲದಿಲ್ಲ ಏತು ಸೋಕಡಲ್ಲಿ ಒಣಸ್ ಆವೊಂದುಂಡು ಒಂಜಿ ಕಡೆಟ್ ಗಂಜಿ ಚಟ್ನಿ ಆಯ್ದು ಬುಕ್ಕ ಪಲ್ಯ ಉಪ್ಪಾಡು ಅದಕ್ಕೆ ಕೊಂಚ ಆಮ್ಲೆಟ್ ಈ ತೆಪ್ಪುನಾರ್ದ ಗಂಜಿ ಊಟ ಕ್ಯಾಂಟೀನ್ ಪುದರ್ ಲಂಚನಿ ಒಂಜಿ ಈ ತೆಲಿಯ ಜಾಗೋಡು ಮಲ್ತೊಂದಿಪ್ಪು ನಾವು ತುಲೆ ಅಲ್ಲೇ ಪೂರ ಬತ್ತೇರು ಅಲ್ಲೇ ಪೋಯರು ಪಾರ್ಸಲ್ ದೆತ್ತೊಂಡೇರು ಪೂರ ಬತ್ತದು ಪಾರ್ಸಲ್ ದೆತ್ತೊಂದು ನಾಡು ಪೂರ ಮಲ್ತೊಂದೇಲೇರು ಪಂಡ ಒಂಜಿ ಪೋಲಿ ಅಂಚ ಒಂಜಿ ಗಂಜಿಗೆ ಪಾರ್ಸಲ್ದು ಗಂಜಿ ಎತ್ತೊಂದು ಪೂರ ಮಲ್ಪೇರು. ಮೇಡಮ್ ಹೇಗುಂಟು ಗಂಜಿ? ಸೂಪರ್ ಇದೆ. ಪ್ರತಿ ದಿನ ಇಲ್ಲಿ ತಗೊಂಡು ಹೋಗ್ತೀರಾ? ಯಾವಾಗಾದ್ರೂ ಬಂದು ತಗೊಂಡು ಹೋಗ್ತೀನಿ. ಹೌದಾ? ಏನು ಅನ್ಸುತ್ತೆ? ಖುಷಿ ಆಗ್ತದೆ. ಏನು ಖುಷಿ ಆಗುತ್ತೆ ಇಲ್ಲಿ? ಗಂಜಿ ಚಟ್ನಿ ಖುಷಿ ಆಗ್ತದೆ. ಓಕೆ ಅಲ್ಲೇ ಮಾತೆಲ್ಲ ಮೂಲ ಬರ್ತದೆ ಗಂಜಿ ಚಟ್ನಿ ಉಂಟು ಪೋಪೇರು ಇದೆ ಫಸ್ಟ್ ಗಂಜಿ ಸಿಂಗಲ್ ಕೊಡು ದಾರಿಗೆ ಲಾಸ್ಟ್ ದಾರಿಗೆ ಸೆಕೆಂಡ್ ಕೊರ್ಪೆ ದಾರೆ ಖಾರ ಕಡಿಮೆ ಇದೆ ಜಾರೆ ಕೊರಡ ಲಾಸ್ಟ್ ಸಿಂಗಲ್ಲ ಸರಿ ಖಾರ ಬಂದ್ಬಿಡುತ್ತೆ ಕೆರೆಗೂ ಹಿಂಬೆರೆಗೆ ಸರಿ ನಾನು ಮುಜೆ ಅವಡ ಅಲ್ಲ ಬನ್ನಿ ಒಬ್ಬರು ಬನ್ನಿ ಅಷ್ಟೊತ್ತಿಗೆ ಆಗ್ತದೆ ಇನ್ನೊಂದು ಸೀಟ್ ಬ್ಯಾಗ್ ಒಳಗೆ ಇಡ್ಬೋದು ಹೋಗಿರಲಿಲ್ಲ. ಎಸ್ ಇಂದು ರೆಡ್ ಟೇಬಲ್ದು ಗಂಜಿ ಖಾಲಿ ರೆಡ್ ಟೇಬಲ್ ಒಟ್ಟಿಗೆ 8 ಜನ ಒತ್ತು ಕುಲ್ಲುಂಡ 10 ಜನ ಒತ್ತು ಕುಂಡ 10 ಜನ ಇದು 8 ಜನ ಕುಲ್ವೇರು ಇಂದೊಂದು ಜವನಿ ಮುಕ್ಕಳು ಜನ ಜವನಿಯರು ಮುಲಿಪ್ಪೇರು ಅಡ್ಜಸ್ಟ್ಮೆಂಟ್ಗೆ ಬರ್ತದೇರಿ ಅದಕ್ಕೆ ಬಲೆನಾ ಬಲೆ ಹಾಂ ಎಸ್ ಮೂಲ ಗಂಜಿಗೆ ಭಾರಿ ಡಿಮ್ಯಾಂಡ್ ಉಂಡು ಸರ್ ಇದಾಯ್ತು ಆಮ್ಲೆಟಾ ಆಮ್ಲೆಟ್ ಆಮ್ಲೆಟ್ ಪಾಡ್ಲೆ ಆಮ್ಲೆಟ್ ಪಾಡ್ಲೆ ಬಲೆ ಕುಲ್ಲೆ
ಬಲೆ ಬಲೆ ಎಸ್ ತುಲೆ ಸೋಕದ ಒಂಜಿ ಆಮ್ಲೆಟ್ ಇಪ್ಪುಂಡು ಸೋಕದ ಆಮ್ಲೆಟ್ ಚಟ್ನಿ ಹಿಡ್ದು ಬುಕ್ಕ ಆಲೆ ಬೋಂಡ ಆಲೆ ಉಂಡು ತುಕ ಬೇರೆ ನಮ್ಮ ರಜ್ಜನ ಕಸ್ಟಮರ್ಸ್ ಉಲ್ಲೇರ ಅಕಲ್ಡ ಪಾತೆರ್ಗ ಸರ್ ನಮಸ್ತೆ. ನಮಸ್ತೆ ಸರ್. ದಾದ ವೈಷ್ಣವ್ ಅಂದ್ ದಾದ ಒಂದು ವೈಷ್ಣವ್ ಇತ್ತೆ ನಮ್ಮಲ್ಲಿ ಮಸ್ತ್ ಕಡಿತ ಗಂಜಿ ತಿಕ್ಕೊಂಡು ಬೇರೆನ ಕೃಷ್ಣಯ್ಯರ್ನ ಗಂಜಿದ ಬಗ್ಗೆ ಅಂತ ಒಂಜಿತ್ ಮುಲ್ಪ ನಮ್ಮ ಪುತ್ತೂರ್ದ ವೆದರ್ ತೂಪುಂಡ ಮಸ್ತ್ ಸೆಕೆ ಎಂಗ್ಲೆಗ್ ಅಂಚದು ನನಗೆ ಬೆಸ್ಟ್ ನಮ್ಮ ಒಂಜಿ ಗಂಜಿ ವನಸ್ ಆರಾಮ್ಸೆ ಬಂಜಿ ನಿಲಿಕ್ಕೆ ವನಸ್ ಮಂತದು ತಂಪು ಅಲೆ ಪೂರ ಬರ್ದಾನಾಗ ತಿಕ್ಕುನ ಖುಷಿ ಉಂಡದೆ ಓಲ್ಲದೆ ಖುಷಿ ಪುತ್ತೂರು ಈತ್ ಶೋಕದ ನೆಟ್ ಈತ್ ಕಡಿಮೆ ರೇಟೆಡ್ ಕೊರ್ಪುನ ಓಲ್ಲ ಗಂಜಿ ಸ್ಪಾಟ್ ಎಂಗ್ಲೆಗ್ ಇಜ್ಜಿ ಬೇರೆ ಎಂಗ್ಲೆಗ್ ಗಂಜಿ ವನಸ್ ಒಂಜಿ ನಿಲಿಕ್ಕೆ ಗಂಜಿನ ಪಾಡ್ವೇರು ಅಂಚನೆ ಎಡ್ಡೆ ಆಮ್ಲೆಟ್ಲ ಮಂತದು ಆಮ್ಲೆಟ್ ಬೋಂಡ ಆಮ್ಲೆಟ್ ಉಂಡು ಹಾಫ್ ಬಾಯ್ಲ್ಡ್ ಉಂಡು ಪೂರ ಮಂತು ಕೊರ್ಪೇರು. ಸೊ ಎಂಕ್ಲೆಗ್ ದಾದ ಪಂಡ ಈ ಎಂಕ್ಲೆ ಡೈಲಿ ಬರ್ಪುನಾಗ ಇಲ್ಲದ ವನಸ್ ತಿಕ್ ಮನ್ಪೆರೆ ಬೇತೆ ಎಂಗೆ ಇಲ್ಲದ ಬೋರ್ಡ್ ಹಾಪುಂಡು ಐದು ಮೂಲ ಬತ್ತ ಒಂದು ಎಡ್ಡೆ ಇಲ್ಲದ ವನಸ್ದ ಫೀಲ್ದ ನೆಟ್ ಅನ್ನೆ ಮಂತು ಕೊರೊಂದು ಲೇರು ಎಂಕ್ಲೆ ಡೈಲಿ ಇಡೆಗೆ ಬರ್ಪುಂಡು ಹೆಚ್ಚದ ಇಡೆಗೆ ಎಂಕ್ಲೆ ಡೈಲಿ ಗಂಜಿ ಪಲ್ಯ ತಿಕ್ಕೊಂಡು ಉಪ್ಪಾಡು ಚಟ್ನಿ ತಿಕ್ಕೊಂಡು ಬೊಕ್ಕ ಆಮ್ಲೆಟ್ ಅಲೆ ಅದೇ ತಿಕ್ಕೊಂಡು ಬಂಜಿ ನಿಲಿಕ್ಕೆ ಖುಷಿ ಈ ಸೆಕೆತ ವೆದರ್ ಗುಂಡದೆ ಎಡ್ಡೆ ಅಲೆ ಪೂರ ಪರ್ನಾಗ ಖುಷಿ ಆಪುಂಡು. ನಾನವ್ರು ಇಲ್ಲಾರೆ ಸರ್ ನಮಸ್ತೆ ಪುದರ್ ಧ್ಯಾನ್ ಬನ್ನಿ ಧ್ಯಾನ್ ಗಂಜಿ ಏತ್ ಖುಷಿ ಆಪುಂಡು ಬೆಸ್ಟ್ ಸರ್ ಎಡ್ಡೆ ಆಪುಂಡು ಮಧ್ಯಾಹ್ನಕ್ಕೆ ಸೂಪರ್ ಆಪುಂಡು ಮಧ್ಯಾಹ್ನ ಸೂಪರ್ ಬೆಸ್ಟ್ ಇಂಬೇರ್ನಾಗ ಕೃಷ್ಣಯ್ಯರ್ನ ಸ್ಪೆಷಾಲಿಟಿ ಆಮ್ಲೆಟ್ ಪಾತ್ರ ನನ್ನ ಸ್ಟೈಲ್ ಉಂಡದೆ ಬಲೆ ಬಲೆ ಕುಲ್ಲೆ ಎಂಚ ಬಲೆ ಬಲೆ ಕುಲ್ಲೆ ಸೀಟ್ ರೆಡಿ ಉಂಡು ಕುಲ್ಲೆ ಕುಲ್ಲೆ ಖುಷಿ ಆಗ ನಾವು ತೆಲಿ ಆರ್ನ ಒಂಜಿ ಮೇನ್ ಸ್ಪೆಷಾಲಿಟಿ ದಾದ ಬಂಡ ಆರ್ನ ಮೋನೆಡ್ ಏಪಲ ಸ್ಮೈಲ್ ಇಪ್ಪುಡು ಕಸ್ಟಮರ್ ಮೇನ್ ಬೋರ್ಡ್ ತಿನ್ನದಾದ ಬಂಡ ಆ ಸ್ಮೈಲ್ ಎಂಕ್ಲೆ ಬನ್ನಾಗನೆ ಆರ್ನ ಮೋನೆಗದುನಾಗನೆ ಎಂಕ್ಲಿಗೆ ಖುಷಿ ಆಪುಂಡು ಅದು ಎಡ್ಡೆ ಒಂಜಿ ಇಲ್ಲದ ಆರು ಅಂಚ ಲೆಪ್ಪುವೇರು ನಮ್ಮಲ್ಲಿ. ಸೊ ಅವು ಮೇನ್ ಆರ್ನ ಸ್ಪೆಷಾಲಿಟಿ ಈರ್ಲೈತೆ ಆಮ್ಲೆಟ್ ಇದು ಪೂರ ತಂದಾರ ಅದೇ ಹಾಂ ಪಲ್ಯ ಒಂದು ಗಂಜಿ ಆಮ್ಲೆಟ್ ಎಸ್ ತುಲೆ ಈತ ತಿಕ್ಕುಡು ಭಾರಿ ಖುಷಿ ಇಟ್ಟು ಒಣಸ್ ಮಲ್ಪೇರು ಮಾತೆಲ್ಲ ಬರ್ತದೆ ಬೊಕ್ಕ ಜನಲ ಜಾಸ್ತಿ ಬರೊಂದೇ ಪೇರು ಅದೇ ಅಣ್ಣ ಈರ ಎಸ ಮಾಡಿದ್ದೀನಿ ಜೋರ್ಪಾರು ನಾಡು ಸುಮಾರು ವರ್ಷ ಈರೆಗೆ ಬನ್ನಗಾರಲೆ ಪುನಿಂಚ ಬಲೆ ಕುಲ್ಲೆ ಫಸ್ಟ್ ಅವೇಡೆ ಇಲ್ಲಗ ಹಾಂ ಹಿಂದೆ ಕ್ಯಾಂಟೀನ್ಗೆ ಪುದಾರ ಬಲೆ ಕುಲ್ಲೆ ಎಂದಿ ಹೊಡದೆ ಬಲೆ ಕುಲ್ಲೆ ಸರ್ ಎಂಚ ಬಲೆ ಕುಲ್ಲೆ ಸರ್ ರೆಡಿ ಉಂಡು ಸೀಟ್ ರೆಡಿ ಉಂಡು ಕುಲ್ಲೆ ಬಲೆ ಬಲೆ ಕುಲ್ಲೆ ಗಂಜಿಂದು ಇಂದೆ ನಾನು ಈರಡನ್ನು ಪಾತ್ರ ಆರ್ನಾಥ್ ಘಟನೆ ಪೂರ ಎಂಚಲೆಪ್ಪು ಆಯ್ತು ಈಗ ಜನ ಇಲ್ಲ ಮತ್ತೆ ರಸ ಆಗುವಾಗ ಒಂದೊಂದು ಯಾರಿಗೆ ಪೆಪ್ಪರ್ ಕೊರಡು ತೆಂಕ್ಲು 125 ಒಳಸು ಉಪ್ಪುನಿತ್ತೆ 125 ಬಲ್ಪ 11 ಗಂಟೆ ಹಿಡಿದು ಒಕ್ಕ ಮುಗಿನಟ ಮೂಜಿ ಗಂಟೆ ಮುಗಿಪುಂಡು ಆಮ್ಲೆಟ್ಲ ಅಪ್ಪ ಇಲ್ಲ ಪೆಪ್ಪರ್ ಕೆಂಪು ಮುಂಚೆ ಹೊಡಿ ಅವು ಬೋಡೆ ಲೆಕ್ಕ ಕೆಲವು ಚಪ್ಪೆ ಬೋಡ ಹಾಕೊಂಡು ಕೆಲವರಿಗೆ ಖಾರ ಕಮ್ಮಿ ಕೆಲವರಿಗೆ ಉಪ್ಪು ಜಾಸ್ತಿ ಉಪ್ಪು ಕಮ್ಮಿ ಅಂಚ ಕೇಂಡದು ಬಾಡ್ನ ಅಣ್ಣ ತ್ರಿಬಲ್ ತೆರೆಗೆ ಅಣ್ಣ ತ್ರಿಬಲ್ ಸರಿ ಮೂಜಿಗೆ ಎತ್ತಿ ಬಾಡ್ದು ಬಾಡ್ನ ಕೆಲವು ಒಂದು ಸೈಡ್ ದೇತನು ಬೇರೆ ಕೆಲವು 2 ಸೈಡ್ ಅಂಚ ಕೇಂಡದೇ ಬಾಡ್ನ ಬತ್ತಡ ಕುಳ್ಳನಡದಕ್ಕನೇ ಬಾಡ್ನ 220 225 250 ಉಳ್ಳಾಯ ಆತೆ ಅಂದ್ ಒಣಸು ಮುಗಿಬೇಕಾ ಪೂರ ಉಂಟು ನೆಂಚ ಒಣಸಿ ಪರ್ನೆಟ ಮಾತ್ರ ಒಣಸು ಮುಗಿರೋದಕ್ಕೆ ಪೂರ ಸ್ಟಾಪ್ ಎಂಕ್ಲೆಂಡ ಜಾಸ್ತಿ ಒಂದು ಇಜ್ಜಿ ರೇಟ್ ಕಮ್ಮಿ ಕೊರ್ಪು ನಂಚ ಅಡ್ಜಸ್ಟ್ಮೆಂಟ್ ಅಂಟ ಅತ್ತೆ ಎಂಕ್ಲೈತೆ ಮೂಳ ಫ್ಯಾಮಿಲಿ ಇಲ್ಲ ಅಮ್ಮೇರುಳ್ಳಿರ ಆಳು ಮಿಸಸ್ ಜೋಕ್ಲಾತೆ 14 ವರ್ಷ ಕರಿಂಡು ಫೆಬ್ರವರಿಗೆ ತೊಂದರೆ ಜಿ ಗೋಡೆ 100 ಆತು ನಿತ್ಯ ಮಾತ್ರ ಅಂತೆ ಸಾಮಾನು ರೇಟ್ ಜಾಸ್ತಿ ಅದು ಮಾತ್ರ ಅಂತೆ ಸಾಮಾನದ ರೇಟ್ ಜಾಸ್ತಿ ಅನ್ನೋ ಅವ್ರು ಎಂಕ್ಲೆ ತಾರಯ್ಯ ಪೂರ ಪೂರ ಉಂದೆ ಆತ ಬುಕ್ ಎಡ್ಡೆ ಉಣ್ಚರ್ ಎಂಕ್ಲಿಂದೆ ರೆಡಿಮೇಡ್ ತೆಪ್ಪುಜಿ 11 ಗಂಟೆ ರೆಡಿ ಹಾಕೊಂಡು 11 ಗಂಟೆ ರೆಡಿ ಅಂಟ ಮುಗಿನೆಟ್ಟ
ಮೂಜಿ ಗಂಟೆ ಅಲ್ಲ ರಡ್ಡೆ ಮುಕ್ಕಾಲಿಗೆ ಮುಗಿಂಟಲ್ಲ ಅಂಡು ತಿಂಡಿ ಕಾಲೇಜ್ ಗಂಜಿ ಉಣಸ ಮಾತ್ರ ಬಳುಪುಡ್ದೆ ಚಾಪರ ಪುನಕ್ಳು ಇತ್ತೆ ಗಂಜಿ ಉಣ್ಪುನ ಜಾಸ್ತಿ ಅಂಚ ಬೇಲೆ 9 ಗಂಟೆಗೆ ರೆಡಿ ಉಣ್ಪ 9 ಗಂಟೆ 10 ಸರಿ ಆಪಡು 11 ಅಂಚ ಮೂಳೆ ಕಜ್ಪೂರಿ ಇಲ್ಲಾಳೆ ಮಳ್ತುಕೊಂಡ್ರೆ ನಾನು ಚಟ್ನಿ ಪೂರ ಮೂಳೆ ಉಣ್ಪನ ಮಸಾಲೆ ಪೂರ ಇಲ್ಲಾಳೆ ಇಲ್ಲ ಉಂಡು ಮಿಸ್ಸಸ್ ಊರು ಮೂಳು ಮಕ್ಕಳು 2 ಚೆನ್ನ ನೀರುಳ್ಳಿ ಮುರಿಯರವರ ಅಂಚ ನಾ ಖಾರ ಜಾಸ್ತಿ ಪಡದ ಅಂತೆ ಮೀಡಿಯಮ್ ಯಾವ ಸರ್ ಒಂದು 6 3 ಕೊರಡು 14 ವರ್ಷ ಕರೆಂಟ್ ಫೆಬ್ರವರಿ 13 ತಾರೀಕಿಗೆ ದುಂಬು ಗಂಜಿ ಗಂಟೆ ಇತ್ತು 7 ಮುಡಿ ಸಂಕದವಳು ಅವಳಿತ್ತು ಪ್ರಕಾಶನ 6 ನೋಟಿಗೆ ಅನಿತ್ತೆ ಅಂಚೆ ತೊಂದರೆ ಎಡ್ಡೆ ಆಯ್ತು ಬತ್ತನಕ್ಳು ಒಂಜಿ ಸೇವೆ ಲೆಕ್ಕ ಒಂಜಿ ಅಂದೆ ಅವು ಎಂಕ್ಲೊಂಜಿ ಲೆಪ್ಪೋಡು ಅಂಚೆ ಇಜ್ಜನ ಕೆಲ ಅವಳೆ ಉಂತೊಂದಿಪ್ಪೇರಿ ಅಂಚೆ ಬಂಟ ಬುಕ್ಕನೆ ಬತ್ತು ಕುಳ್ಳ 12 ದುಕ್ಕನೆ ಕೆಲವರು ಅಂಚೆ ಅಂದೆ ರೆಸ್ಟಾರೆಂಟ್ ಮೂಜಿ ಕುಳ್ಳ ಪೇರು ಬುಕ್ಕ ಪಾರ್ಸೆಲ್ ಊರ ಬನ್ನಗ ಜಸ್ಟ್ ಆಪುನ ಅಂಚೆ ಪಾರ್ಸೆಲ್ ಊರ ಅರ್ಪಣಂತೆ ಕೆಲ ಪಾತ್ರ ಕೊಂಡಿರ್ಪೇರು ಪಾತ್ರ ಬಾಡ್ದು ಕೊರ್ಪನ ಪಾತ್ರೆ ಬಾಡ್ದು ಕೊರ್ಪನ ಅಂಚೆ ಗಂಜಿಗೆ 40 ಬುಕ್ಕ ಆ ಲೆಕ್ಕ ಸಿಂಗಲ್ ಆಮ್ಲೆಟ್ 15 ಆ ಲೆಕ್ಕ 5 ರೂಪಾಯಿ ಆತೆ 5 ಪಾರ್ಸೆಲ್ ಬರೋ ಒಂಜೇ ರೇಟ್ ಜಾಸ್ತಿ ಇಲ್ಲ ಅಜ್ಜಿ ಪಾರ್ಸೆಲ್ ಒಂಜೇ ರೇಟ್ 40 ಹಲೋ ಹಾಂ ಹೇಳಿ ಇಲ್ಲಿ ಅಂಗಡಿಗಲ್ಲ ಹಾಂ ಸಿಂಗಲ್ ಅಲ್ಲ ಸರಿ ಒಂದು 2 ನಿಮಿಷ ಬಿಟ್ಟು ಕಳಿಸ್ತೇನೆ ಆಯಿತಾ ಸರಿ ಸರಿ ಒಂಜಿ ಒಣಸು ಪಾರ್ಸೆಲ್ಗೆ ಪ್ಲೇಟೆಡ್ ನೀವು ಬಾಕಿ ಅದ್ರಲ್ಲ ಅಣ್ಣ ಸಿಂಗಲ್ ಡಬಲ್ ಹಾಂ ಮಿಕ್ಸ್ ಕೆಂಪತ್ತದ ಹಾಂ ಸರಿ ಮೆಡಿಕಲ್ ರೆಪ್ಪಿನವರೆಲ್ಲ ಜಾಸ್ತಿ ಅಣ್ಣ ಇರೇ ಡಬಲ್ ಮಿಕ್ಸ್ ಅದ ಹಾಂ ಸರಿ ಆಮ್ಲೆಟ್ ಮಾತ್ರ ಅದ ಗಂಜಿ ಅವಡ ಇದೆ ಸರ್ ಅವರಿಗೆ ಖಾರ ಅಣ್ಣ ನಿಮಗೆ ಡಬಲ್ ಪೆಪ್ಪರ್ ಅಲ್ಲ ಹಾಂ ಸಿಂಗಲ್ಲ ಪೆಪ್ಪರ ಮಿಕ್ಸಾ ಮಿಕ್ಸ್ ಹಾಂ ರಟ್ಟು ಬೋಡ ಹಾಪುಂಡು ಅಲ್ಲ ಒಂಜಂಜೆ ಮಳ್ತು ಕೊರ್ಪನು ಒಂಜಂಜೆ ಅಂದೆ ಹಾಂ ಇತ್ತೆ ಅಮ್ಮೇರಿಗೂ ಸಾರಿ ಜನರು ಪರಿಹಾರ ಹಾಪುಜಿ ಅಂಚ ಇಲ್ಲ ಅದು ಪ್ರಾಬ್ಲಮ್ ಅನ್ನಕ ಆರೋಗ್ಯದ ಹೆಚ್ಚಿನ ಫೋನ್ ಮಾಡ್ತೇವೆ ಬರ್ತೇವೆ ಮುಗಿಂಟ ಬುಕ್ಕ ತಿಕ್ಕೋಜಿ ಜಾಸ್ತಿ ಅದು ಒಂಜಿ ಖಾರ ಜಾಸ್ತಿ ಜ್ಯೂಸ್ ಇಜ್ಜಿ ಅಲೆ ಮಾತ್ರ ಬೇತೆ ಅಲೆ ಜಾತೆ ಗಂಜಿ ಒಣಸ ಆಮ್ಲೆಟ್ ಅಲೆ ಆತೆ ಹಾಂ ಮುಗಿನೆಟ್ಲವೇ ಮಲ್ಲೆ ಮಲ್ಪೇರೆ ಪಂಡ್ಪೇರೆ ಪಂಡಿ ಪೂರ ಮಲ್ಪೇರಿ ಇಂಕ್ಲೆ ಜಾಸ್ತಿ ಗಂಜಿಗೆ ಆಮ್ಲೆಟ್ ಮ್ಯಾಚ್ ಆಪನ ಅವು ಪೂರ ಸ್ಮೆಲ್ ಬರ್ಕೊಂಡು ಪ್ಲೇಟ್ ಪೂರ ಬನ್ನಿ ಒಂದು ಸೀಟ್ ಉಂಟು ಕೂತ್ಕೊಳ್ಬೋದು ಅವ್ರಿಗೆ ಪಾರ್ಸೆಲ್ ಬನ್ನಿ ಒಂದು ಒಂಜಿ ಅಂಡ ಪಕ್ಕದ ಅಂಗಡಿಗೆ ಅಂಡ ಒಂಜಿ ಫಸ್ಟ್ ಕೊರತು ಹಾಂ ಪಾರ್ಸೆಲ್ ಹಾಂ ಇಂದರಿಗೆ ಕೊರತು ರಪ್ಪ ಕೊರತು ಹೊರಡ ಸೀಟಿಗೆ ರಡ್ಡೆ ಸಿಗಲ್ಲ ಹೊರಡುತ್ತೆ ಫಸ್ಟ್ ಹಾಂ ಸರಿ ಐಟಿ ರಡ್ಡೆದ ಖಾರ ನಾನು ಇತ್ತೆ ಅಪ್ಪಣವೇ ಸೀಟ್ ಜೊಪ್ಪು ಸಾಲೆ ಗೊಪ್ಪೇರಿ ವರ್ತಿ 10th ವರ್ತಿ 7th ಅವಳೆ ಬಡ್ಕೊಡಿ ಗೌರ್ಮೆಂಟ್ ಶಾಲೆ ಅವೇ ಎಡ್ಡೆ ಆತೈತೆ ಎನ್ನೋ ಸಾವಿರವೇ ಸರ್ವೆ ಸೌಂಡಲ್ಲಿ ಸರ್ವೆ ಒಂದು ಒಂಜಿ ಫಸ್ಟ್ ದಾರಿ ಕೊರ್ಲ ಕೊರ್ಪೆ ಚಿಲ್ಲರ್ ಕೊರ್ಪೆನಾ ಸರಿ ಆಯ್ತು ಒಂದು ಒಂಜಿ ಫಸ್ಟ್ ದಾರಿ ಪೆಪ್ಪರ್ ಕೊರಡು ಫಸ್ಟದ ಸೆಕೆಂಡ್ ಖಾರ ಅಂದೆ ಫಸ್ಟದ ಮೆಡಿಕಲ್ ಕಡೆಗೆ ಅಣ್ಣ ಇರಿಗೆ ಸಿಂಗಲ್ಲ ಆಮ್ಲೆಟ್ ಹಾಂ ಸಿಂಗಲ್ಲ ಸರಿ ಅಂದೆ ಹೆಲ್ತ್ಗೆ ಹಾಕೊಂಡು ಆರೋಗ್ಯ ಪಾಪ ಸಮಸ್ಯೆ ಹಾಕೊಂಡು ಯಾರು ಗಂಜಿ ಬಳ್ಪುಗಳ ಗಂಜಿ ಮಧ್ಯಾಹ್ನ ಗಂಜಿ ಬೈಯಗಳ ಗಂಜಿ 4 ಗಂಟೆಗೆ ಗಂಜಿ ಮೂಜಿ ಬರ್ತಲ ಗಂಜಿ ಅಣ್ಣ ಇರಿಗೆ ಆಮ್ಲೆಟ್ ಸಿಂಗಲ್ಲ ಡಬಲ್ಲ
ಡಬಲ್ ಖಾರ ಕಡಿಮೆ ಆಯ್ತಾ ಹಾಂ ಪೆಪ್ಪರ್ ಸರಿ ಓಕೆ ಸರಿ ಪೂರ ಗಂಜಿ ಒಣ ಸಾವೊಂದು ಬತ್ತನು ಮಾತಾಡ್ನಲ್ಲ ಸಿಂಗಲ್ ಡಬಲ್ ಪೂರ ಆಮ್ಲೆಟ್ ಮಾಡ್ತಾರೆ ಸರ್ ಏತ್ ವರ್ಷ ಉಣೋದಿಲ್ಲ ರೀ ಎಂಕ್ಲ ಬೇರೆ ಅಲ್ಪ ಒಂದು ಎಲ್ಮುಡಿ ಸಂಕದ ಅಲ್ಪ ಇಪ್ಪಣಗನೆ ಎಂಕ್ ನಾಡೆ ಬರೋಂದಿತ್ತು ಐದಕ್ಕೆ ಅಲ್ಪ ಆಯ್ತು ಬಂದಾದ ಇದಕ್ಕೆ 3 ಸುಮ್ ಅಂತೀರಿ ನಾನು 10 ಸಾಡ ಆದ್ಮೇಲೆ ಬೇರೆ ನೋಡಿ ಸ್ವಂತ ಮನಸ್ಸಾಮ ಹೆಂಗ ಖುಷಿ ಆಗ್ಬೋದು ಚಟ್ನಿ ಉಪ್ಪಡು ಬರೋ ಆಮ್ಲೆಟ್ ನ್ಯಾಚುರಲ್ ಅದು ಇಲ್ಲ ಒಂದು ಸ್ವಂತ ಲೆಕ್ಕನೇ ಆಗ್ಬೋದು ಎಲ್ಲಾರು ಹಾಂ ಮಜ್ಜಿಗೆ ಬರೋ ಉಂಟು ಕಾರಣ ಲೆಪ್ಪುನ ಸ್ಟೈಲ್ ಎಡ್ಡೆ ಭಾವನೆ ಯಾರನ್ನ ಪೂರ ಹೌದಾ ಏತ ಬೋಂಡಲ್ಲ ಉಪ್ಪು ಆಡಬೇಕು ಪಂಡ ಇದ್ದಾರ ನಾ 3 ಸರ್ತಿ ಬೋಂಡ 4 ಸರ್ತಿ ಬೋಂಡ ಒಳ್ಳೆ ಒಂಜೇ ರೇಟ್ ಬಟ್ ಅಂದು ಅದೆಡ್ಡೆ ഇരുപത്തിന് വർഷം തോന്നില്ലേ ആറല്ല ഇപ്പണാക്ല മുകളിൽ ഇപ്പണാക്ല ಓಕೆ ತಗ ಬೇರೆ ವೈಟ್ ಡಬಲ್ ಆಮ್ಲೆಟ್ ಫುಲ್ಲು ಮುಂಚೆ ಮಾಡ್ಲ್ಯಾಂಡ್ ತಾನೇನ ಖುಷಿ ಬೆಲಂದೂರು ಪೇಟೆ ಬತ್ತನೆ ಇಡೆ ಬರ್ಪಣ ಪೇಟೆ ಬತ್ತನೆ ಇಡೆಗೆ ಫಿಕ್ಸ್ ಮೊದಲಾದ ಒಂಜಿ ಡಬಲ್ ಆಮ್ಲೆಟ್ ಅಲೆ ಪಲ್ಯ ಬಾರಿ ಖುಷಿ ಖುಷಿ ಘಾಟಿ ಉಂಟು ಅದ ಆರು ಬನ್ನಾಗ ಲೆಪ್ಪುನ ಸ್ಟೈಲ್ ಪುರ ಬಾರಿ ಖುಷಿ ಭಾರಿ ಖುಷಿ ಎಸ್ ಹೆಂಗೆ ಗಂಜಿ ಬರಲೆ ಸರ ಎಂಚ ಹಾಕೊಂಡು ಎಡ್ಡೆ ಪಡ್ಬೋದು ಹಾಂ ಏನು ಸಮಯ ಬರೋದಿಲ್ಲ 3 ವರ್ಷ ವರ್ಷ ಈ ಮತ್ತೆ ಜವನರಿಗೆ ಗಂಜಿ ಪೂರ ಕಮ್ಮಿ ಆಪುನೆ ಅಂತ ಅನ್ಪೇರಿ ಇಲ್ಲ ಪೂರ ಏಪಲ್ ಅಂಚನತೆ ಮುಲ್ತ ಗಂಜಿ ಇಲ್ಲದ ಗಂಜಿಗೆ ಏತ್ ಡಿಫರೆನ್ಸ್ ಎಂಚ ಮೂಲು ಭತ್ತದ ತಿನ್ಪುಲ ಒಂಜಿ ಟೈಪೇ ಬೇತೆ ಮೂಲು ಭತ್ತ ಖುಷಿ ಆಪುಂಡು ಹಾಂ ಖುಷಿ ಆಪುಂಡು ಆರು ಲೆಪ್ಪುನ ಸ್ಟೈಲ್ ಪೂರ ಎಡ್ಡೆ ಉಂಟು ಆರ ಲೆಪ್ಪುನ ಸ್ಟೈಲ್ ಅವು ಒಂತೆ ಜಾಸ್ತಿ ಉಣ್ಕೊಂಬಂದು ಆಪುಂಡು ನನ್ನವ್ರ ಪರಿಸ್ಥಿತಿ ಏನು ಬೇರೆ ನನ್ನವರ ಒಂತೆ ಓಡ ಖುಷಿ ಆಪುಂಡು ಅದಾ ಕುದರ್ ಸರ್ ಗೌರವ್ ಅಲ್ಲೇನಾ ನೀರುಳ್ಳಿದ ಚಟ್ನಿ ಕ್ಯಾಬೇಜ್ ಪಲ್ಯ ಉಪ್ಪಡು ಅಲೆ ನೆಂದೆಟ್ಟು ಉಪ್ಪು ಏತು ಬೋಡಾತು ಉಪ್ಪು ಇಂಚ ಪಾಡೋನೊಳಿ ಪಾಡೊಂದು ಇಂಥ ಮಲ್ತೊಂದಂಡ ಐದು ಬುಕ್ಕ ಆಮ್ಲೆಟ್ ಸಿಂಗಲ್ ಡಬಲ್ ಟ್ರಿಬಲ್ 4 ಬಲ್ ಪೂರಲ್ಲುಂಡಿಗೆ ಅಂದು ಅದೇ ಹೋಯ್ತದೆ ಐದು ಬುಕ್ಕ ಐಟ್ ಹಾಂ ಹಾಂ ಮೂರು ರಾಪ ಉಂಡದು ಬೇರೆ ಅದೇ ಎಸ್ ಇದು ಡಬಲ್ ಆಮ್ಲೆಟ್ಲ ಬರ್ತಂಡು ಬೆಚ್ಚ ಮರ ಏನು ಕೈ ಹೊಡ್ರು ಕಡಕ್ ಆಮ್ಲೆಟ್ ಮೀಡಿಯಮ್ ಬನ್ನಿ ಮೀಡಿಯಮ್ ಉಂಡು ಪೆಪ್ಪರ್ ಉಂಡು ಎಡದು ಬುಕ್ಕ ಖಾರ ಜಾಸ್ತಿ ಉಂಡು ಖಾರ ಕಮ್ಮಿ ಉಂಡು ಎಡದು ಬುಕ್ಕ ಡಬಲ್ ಆಮ್ಲೆಟ್ ಸಿಂಗಲ್ ಆಮ್ಲೆಟ್ 3 ಬಲ್ 4 ಬಲ್ ಪೂರ ಬಂಡದ ಎಡದು ಬುಕ್ಕ ಅಲೆಲಾತೆ ಒಂಜೇತ್ 2-3 ದೆತ್ತುನುಳ್ಳಿ ಒಂಜೇಕ 5 ರೂಪಾಯಿ ಒಂಜಿ ಲೋಟೆಗೆ ಬೊಕ್ಕ ರೈಸ್ ಬೋಟ್ನ ಏತು ಬೊಂಡ ದೆತ್ತುನುಳ್ಳಿ ಇನ್ನುಂಡು ಎಡದು ಬುಕ್ಕ ತಲೆ ಒರ್ಂಬ ಒನಸ್ ಪಾರ್ಸಲ್ ಇತ್ತೆ ಕಟ್ಟೊಂದುಲ್ಲೇರು ಅಂಚ ಪುತ್ತೂರು ದರ್ಬೆ ರೋಡ್ ಡಿಪ್ಪುನ ಚಿತ್ನ ಗಣೇಶ್ ಕಾಂಪ್ಲೆಕ್ಸ್ ಡಿಪ್ಪುನ ಚಿತ್ನ ಕೃಷ್ಣಯ್ಯರ್ನ ಗಂಜಿಗೆ ಭಾರಿ ಡಿಮ್ಯಾಂಡ್ ಉಂಡು ಐತೊಟ್ಟಿಗೂ ಈತೆಲಿಯ ಒಂಜಿ ಏರಿಯಾಡ್ ಆರು ಇಡೀ ಬದುಕು ಕಟ್ಟೊಂದಿರು ಐತೊಟ್ಟಿಗೂ ಆರು ಖುಷಿ ತೆಲ್ತೊಂದು ಐದು ಬುಕ್ಕ ಜಾತ್ ಜನಕ್ಲೆಡ ಭಾರಿ ಎಡ್ಡೆ ಮೂಮೆಂಟ್ ಉಂದಿ ಒಂದು ಖುಷಿಟ್ಟು ಪಾತೆರೊಂದು ಬಲೆ ಕುಲ್ಲೆ ಗಂಜಿ ಉಲ್ಲೆ ಪಂಡದು ಅಕ್ಲೆಡ ಪನೊಂದು ಈ ಒಂಜಿ ಸೂತ ಬಾಕಿಲ್ಡು ಉಂತಿತ್ತಂಡಲ್ಲ ಅರೋಲ ಫ್ರಿಜ್ದು ಲೈಟ್ ಲೈಕ್ ಭಾರಿ ಕೂಲ್ ಆ್ಯಂಡ್ ಕಾಮ್ ಆದಿ ಒಂಜಿ ಬಿಸ್ನೆಸ್ನ ಮಲ್ತೊಂದುಲ್ಲೇರು ಆರೆಗೆ ಎಡ್ಡವಾಡೊಂದು ಪನೊಂದು ಇನಿ ಗಂಜಿ ಬಡವು ಜೋರಾಯಿನಕ್ಲು ಹೊರ ಇಡೆ ಬತ್ತದೋಲ ತುಲೆ ಏತ್ ರುಚಿತ ಏತ್ ಶುಚಿತ ಗಂಜಿಂದು ಭಾರಿ ಖುಷಿಟ್ಟು ಮಾತೆಲ್ಲ ಒಣಸ್ ಮಲ್ತೊಂದುಲ್ಲೇರು ಒಂದು ಪುತ್ತೂರ್ದ ಒಂಜಿ ವಿಶೇಷವಾದ ಚಿತ್ನ ಗಂಜಿದ ಕ್ಯಾಂಟೀನ್ ಅಶ್ವತ್ ನೊಟ್ಟುಗು ದಾಮೋದರದೊಂಡಲ್ಲೇ ಸುದ್ದಿ ನ್ಯೂಸ್ ಪುತ್ತೂರು. ಅತ್ತೆ ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love.
ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜುವೆಲ್ಲರ್ಸ್.